ಹಾಯ್ ಎಂಚೊಲ್ಲಾರು ಮಾತಾಡ್ಲ ಯಾನು ಹುಷಾರಲ್ಲ ಯಾನಿತ್ತೆ ಮುರಾಣಿಂಚಿ ಕಂಪೆನಿಗೆ ಪೋಂದಿಜ್ಜಿ ಬಕನಿಕಲು ಕಂಪೆನಿ ಹೂವು ಬೇಲೆ ಪೋಪಿ ನಿನ್ಕೇನು ಅಂತಾರೆ ಅವು ಟೈಲರಿಂಗ್ ಬೇಲೆ ಅಂಚೆ ಇನಿ ಒಂಜಿ 2 ದಿನ ಚವಲಂತೆ ಮತ್ತು ಕೆಲಸ ಒಂಚೂರು ಕಮ್ಮಿ ತಿನ್ನಡ್ದ ಹತ್ರ ಪೋತುಜಿ ಇಲ್ಲಡೆ ಉಲ್ಲೆ ಬೊಕ್ಕ ದಿನಾಲ ಇರ್ರೆಂಚಿನ ಕತೆ ಒಂದೆಂದಕ್ಕೇನು ಬೇರೆ ಅಂಡ ದಿನಾಲ ಒಂದೇ ಕತೆ ಪನ್ನೊಂದು ಜೊತೆ ಬೇತೆ ಬೇತೆ ಕತೆ ಪನ್ನೊಂದಲ್ಲತೆ ಅಂಚ ಬೊಕ್ಕ ಕೋಡಾರು ಉಬ್ಬೇಸದಾರು ಉಬ್ಬೇಸೋಗು ಮರ್ದಕ್ಕೇಂದಿತ್ತೇರು ಅಪ್ಪ ಒಂಜಿ ಐಕೆ ಕೋಡದ ವಿಡಿಯೋಡು ಪಂತೆ ತೋಚ್ಪದೆ ಅಂಡ ದಾದ ಪಂಡ ಅವು ಆರು ಕೂಡ ಡಾಕ್ಟ್ರನ ಒಂದು ಕೇಂದೇರೆ ಐಕೆ ನಂಬರ್ ಕೊರ್ತೆ ಐಕೆ ಫೋನ್ ಮಲ್ಪದು ಕೇನೋಡು ಕೇನ್ ನಾಲ್ಕು ಐಕೆ ಪನ್ಪೇರು ಬೊಕ್ಕ ಒಂಜಪ್ಪೆ ಕೇಂದೇರು ಬೊಕ್ಕೊರ್ತಿ ಕೇಂದೇರು ಒಂದು ಪಿತ್ತ ಕಾಯಿಲೆ ದಾದ ಮಲ್ಪನು ಪಿತ್ತ ಇತ್ತಿನ ದಾದ ಅಲ್ಪನಂದು ಪಿತ್ತರ ಅಂದು ಫಸ್ಟಿಗೆ ಡಾಕ್ಟ್ರ್ ನಡಿಪೋದು ನಮ್ಮ ಕನ್ಫರ್ಮ್ ಮಲ್ತು ನೋಡು ದಾಯ ಪಂಡ ತರ ತಿರುಗುನಟ್ಟು ಬೇತೆ ಬೇತೆ ನಮ್ಮನ ಇಪ್ಪುಂಡು ನಮ್ಮ ಒಂಜೆಗೆ ಪಣದು ಕೊಂಜಾವರ ಬಲ್ಯತೆ ನಮ್ಮನ ಜೀವ ಭಾರಿ ಮುಖ್ಯ ಅದ ಅಂಚಾದೆ ಫಸ್ಟಿಗೆ ಡಾಕ್ಟ್ರ್ ನಡಿಪೋದು ಅವು ಪಿತ್ತನ ದಾದ ಪಣದು ನಮ್ಮ ಕನ್ಫರ್ಮ್ ಮಲ್ತು ನೋಡು ಪನ್ನಾಗ ಶುಗರ್ ಇಡ್ಲೆ ತರ ತಿರ್ಗುಂಡು BP ಇಡ್ಲೆ ತರ ತಿರ್ಗುಂಡು ಪನ್ನಾಗೊಂದು ಪ್ರಾಯದಕ್ಲೆಗೆ ಅವಡೊಂದು ಜೋಕ್ಲೆಗ್ಲೆ ಹೆಚ್ಚು ಕಡಿಮೆ ಹಾಕೊಂಡು ಅಂಚ ಅದು ನಮ್ಮ ಅವೇನು ಕನ್ಫರ್ಮ್ ಮಲ್ತು ನೋಡು ಬೊಕ್ಕ ಅವೇನು ಕನ್ಫರ್ಮ್ ಮಲ್ತದ್ದು ಪಿತ್ತನೆ ಒಂಜಿ ವೇಳೆ 11 ಅಂಡ ಲಿಂಬೆ ಪುಳಿ ತರಕ್ಕೆ ಪುಂಟೋಲಿ ತರಕ್ಕೆ ಲಿಂಬೆ ಪುಳಿ ಪುಂಟುದದು ಬೊಕ್ಕ ಒಂತ ಪುಂಟುದು ಒಂದು ಅರ್ಧ ಗಂಟೆ ಕುಲ್ಲೋಡು ಅತ್ತೊಂದಣ್ಣ ರಾತ್ರಿ ಪುಂಟುದು ಕಾಂಡ ಮೀಯೋಲಿ ಬೊಕ್ಕ ಒಂತ ಲಿಂಬೆ ಪುಳಿತ ಶರ್ಬತ್ ಮಲ್ತು ಪರೋಡು ಐಕ್ ದಾದ ಗೊತ್ತುಂಡೆ ಒಂಚೂರು ಉಪ್ಪು ಬೊಕ್ಕೊಂತೆ ಸಕ್ಕರೆ ಬೊಕ್ಕ ಲಿಂಬೆ ಪುಳಿ ಪಾಡ್ದು ನಮ್ಮ ಪುಂಟುದು ಅವೇನು ಶರ್ಬತ್ ಮಲ್ತು ಪರೋಡು ಐಟೆಲ್ಲ ಒಂದು ವೇಳೆ ಕಮ್ಮಿ ಆಯ್ಜಿಡ ಐಟೆಲ್ಲ ಕಮ್ಮಿ ಆಯ್ಜಿಡ ನಮ್ಮ ಪುನರ್ ಪುಳಿ ಉಂಡತೆ ಈ ಪುನರ್ ಪುಳಿನ ಒಂದು ಚೂರು ದೆಕ್ಕದು ಅವೇನು ಬದಲಾರೆ ಪಾಡೋಡು ನಮ್ಮ ಇತ್ತೆ ಪಂಡ ಇತ್ತೆಗೆ ಹಾಪುಜಿ ರಾತ್ರಿ ಮಸ್ತ್ ಜೋರು ಇತ್ತಂಡ ಒಂಚೂರು ಬೆಚ್ಚ ನೀರು ಪಾಡ್ದು ಐಕಲಂಚರ ಒಂಚೂರು ಒಂಚೂರು ಉಪ್ಪು ಪಾಂಡ ಯಾವ ಬೇಕು ದಾಲ ಬುಡ್ಚಿ ಉಪ್ಪು ಪಾಡ್ದೆ ಚೂರು ಪರ್ಲೆ ಐಟ್ಲ ಕಮ್ಮಿ ಹಾಪುನು ಬೊಕ್ಕ ಒಂದು ಪುಲ್ಯ ಕೊರಡು ಮಸ್ತ್ ಸಮಯ ಹಿಡ್ದು ಇತ್ತು ನಂದಂಡ ಅವೇ ಪಿತ್ತೊಡೆ ನಂಗೆ ತರ ತಿರುಗುಂದು ಕನ್ಫರ್ಮ್ ಆಗಿ ನಡೆದು ಬೊಕ್ಕ ಪುಲ್ಯ ಕಲಡು ಒಂಜಿ 4 ಗಂಟೆಗೆ 5 ಗಂಟೆಗೆ ಒಂಚೂರು ಪರ್ದು ಒಂಜಿ ಲೋಟದಾತು ಪರ್ದು ಅವು ಜೆಪ್ಪೋಡು ಕಡೆಗೆ ಒಂತೆ ನಂಗೆ ಕಮಲ ಆವೋಡು ಬೊಕ್ಕ ಸರಿ ಹಾಪುಂಡು ಅಂಚ ಒಂಜಿ 4 ದಿನ ಮಲ್ತ ತೂಲೆ ಎಂಚು ನಂದು ಬೊಕ್ಕಲ ಕಮ್ಮಿ ಆಯ್ತಿಡ ಮಂಡೆಗೆ ಒಂಚೂರು ತಿಪ್ಪಲದ ಮಿನಿ ಪಾಡೋಡು ಅವು ಎಂಚಿರಂದು ಹೆಂಗೆ ಅಂಚಾಯ್ತ ವರಾನೆ ಪನಾರ ಗೊತ್ತಾಪುಜಿ ದಾಯ ಪನ್ನಾಗ ಒಟ್ರಾಶಿ ಮರ್ದು ಪಂಡದು ಏರ್ಲು ಒಟ್ರಾಶಿ ಮಲ್ಪರೆ ಬಲ್ಲಿ ಒಂಜೊಂಜೆಟ್ಟು ಆಯ್ಜಿಡ ಬುಕ್ಕೊಂಜಿ ಮರ್ದು ಮಲ್ಪುಡು ಹೊರತು ಪೂರಲು ಒಟ್ಟೊಟ್ಟಿಗೆ ಮಲ್ಪರೆಗೆ ಬಲ್ಲಿ ಅಂಚ ನಾತೆ ನೀನು ಪನೊಂದುಲ್ಲೆ ಬೊಕ್ಕ ಮಾತೆರ್ಲ ಎಂಚಲ್ಲಾರು ಹುಷಾರೆಲ್ಲಾರೆ ಬೊಕ್ಕ ಒರಿಯರೆಗೆ ಅನ್ಕೇನ ಪಾತೆರ್ನ ಹಾಕ್ಲೆಗೆ ಆಪುಜಿ ಆಕಳಿ ಪನ್ಪೆರೆ ಈರ್ನ ದಿನ ಅಲ್ಲ ಒಂದೇ ಕತೆ ನಂದು ಅಂಚ ಅನ್ ಕತೆ ಬೇತೆ ಬೇತೆ ಪನೊಂದುಲ್ಲೆ ಮಾತ್ರ ಟೈಟಲ್ ಅವೇ ಪಾಡೋದಿಲ್ಲ ಎನ್ನ ಕತೆ ನಿಕ್ಲನ ಜೊತೆ ಅಂದು ಅಂಚ ಬೊಕ್ಕ ಎಂಚ ಹಾಕೊಂಡು ವೀಡಿಯೋ ಇಷ್ಟ ಹಾಕೊಂಡೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಬೊಕ್ಕ ಅನ್ನ ಇಲ್ಲು ಒಲ್ಲೊಂದು ಕೇಂದಾರೆ ಇಲ್ಲ ಮಹಾವೀರ ಕಾಲೇಜ್ ತಲ್ಪ ಕೊಡಂಕಲ್ಲಿಂದು ಅಯ್ಯಪ್ಪನ ಗುಡಿ ತಲ್ಪ ಇಲ್ಲೇ ಅವೇನು ನಾನು ಪಂತೆ ದುಂಬುದ ವೀಡಿಯೋಡ್ಲ ಅಂಡಲ್ಲ ಕೇಂದೇರ ಐಕೋಸ್ಕರ ಪಂತೀನಿ ಬೊಕ್ಕ ಕಮೆಂಟ್ ಯಾನಿಕ್ಲೆದಾಲ ಪನ್ಪುಜಿನ ಬೇಜಾರು ಮಲ್ಪೊಡ್ಚಿ ದಯ ಪನ್ನಾಗ ಅವು ಮತ್ತು ಒರಿಯರೆಗೆ ಮಲ್ತನ ಕುಲ್ಲರೆಗೆ ಹಾಪುಜಿ ಬೇತೆ ಬೇಲೆ ಪುಂಡತೆ
ಅಂಚಾದ್ಯಾನು ವೀಡಿಯೋಡೆ ಪನ್ಪೆ ನಿಕ್ಲೆಗೆ ಎಂಚಿನ ನಿಕ್ಲು ಪನ್ಯಕ್ಕೆ ಉತ್ತರ ಕೊರ್ಜಿದ ನಿಕ್ಲಿಗೆ ಏನ್ಲೆ ಕೊಡೋರ ಎನ್ನ ಪಾತೆರ ಇರು ಉತ್ತರ ಕೊರ್ತಿಜಾರಂದ್ರೆ ಏನು ಪನ್ಪೆ ಪಾತೆರುವ ನಿಕ್ಲ ವೀಡಿಯೋ ಡೈರೆಕ್ಟ್ ಪಾತೆರುವೆ ಎಂಗೆ ಇಂಚ ಪಾತೆರಡ ನನಗೆ ಇಷ್ಟ ಕಮೆಂಟೆಡ್ ನಿಕ್ಲು ಪನ್ಯಕ್ಕೆ ನಾನು ಉತ್ತರ ಕೊರ್ತೆ ಬೊಕ್ಕ ನಿಕ್ಲ ರಿಲೇಟಿವ್ಗೂ ಫ್ರೆಂಡ್ಸ್ಗೆ ಮತ್ತು ಲಿಂಕ್ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಲ್ಪನ್ನಿನಕಲು ಅಂಚಂಡ ನಾನೊಂದು ಎಡ್ಡೆ ವೀಡಿಯೋ ತಿಕ್ಕಗಾನೆ ಎಲ್ಲ ತಿಕ್ಕುವೆ ಬಾಯ್.